ಇತ್ತ ನಮ್ಮ ತುಳುನಾಡುದ ದೈವದೇವರನ ಕಲೆಕಾರ್ಣಿಕ ದೈವದೇವರನ ನಾಗನಡೆ ಇಂಚಿತ್ತನ ಮಂಜಿ ಇತ್ತ ಬಡೆಕೋಡಿ ಗುತ್ತು ಪೆಂದ್ಯ ಬಡೆಕೋಡಿ ಗುತ್ತುದ ಜಾಗ ಬತ್ತುಲ್ಲ. ಈ ಜಾಗಡ್ ಅನಾದಿಪುರೋಡು ಆರಾಧ್ಯ ಮಲ್ಪಂಚಿನ ದೈವಾದಿ ತಿನಂಚಿನ ಜುಮಾದಿ ಗ್ರಾಮ ದೈವಾದಿ ಕೊಡಮಂದಯ ದೈವ ಪರಿವಾರ ಶಕ್ತಿ ದೈವ ದೇವರ ನಡೆ ಉಂಡು. ಒಂದು ಪೂರ್ವತವಾದಿ ಈ ಮನೆತನ ಬಡೆಕೋಡಿ ಗುತ್ತು ದೇವ್ ಪುಂಜರ್ನ ಹಿರಿಯಾಕಲ್ನ ಮನೆತನ ಆದಿಪುಂಡು. ಈ ದೇವ್ ಪುಂಜನ ಪೂರ್ವದ ಒಂಜಿ ದೈವ ಆ ಮನುಷ್ಯತ್ವ ಬಿಡ್ತು ದೈವತ್ವ ಆಯ್ನಂಚಿನ ಜಾಗದ ಮುಲ್ಪದ ಮಹಿಮೆ ಕಲೆಕಾರ್ಣಿಕದ ಬಗ್ಗೆ ಇನಿತ ಲೈವಾದ ತ್ವಜಪವನ್ನು ಪುರ್ತು ಬಡೆಕೋಡಿ ಗುತ್ತುದ ಯಜಮಾನ ವರ್ಗಾದಿತ್ತನಂಚಿನ ರವೀಂದ್ರನಾಥ್ ಮೇರ್ನ ಬಾಯಿಡ್ದೆ ಮುಲ್ತ ಬಗ್ಗೆ ದೈವದ ನುಡಿವಾಕ್ಯನು ಕೇಂದ್ರ ಯಾನ್ ರವೀಂದ್ರನಾಥ್ ಪ್ರಸಾದ್ ಬಡಕೋಡಿ ಗುತ್ತದೆ ಎಂಕ್ ಗೊತ್ತಿಪ್ಪನ ಪ್ರಕಾರ ದೇವಪುಂಜನ ಅಪ್ಪ ಇಲ್ಲಿ ಹೊಂದಿತ್ತದೆ ಅಂಚ ತೀರ್ನಿಡ್ದುಕ್ಕ ఆయన ಮುಲ್ಪನೆ ಸಮಾಧಿ ಮಲ್ತದೆ. ಆ ಸಮಾಧಿ ಎಲ್ಲ ಉಂಟು ಆಯ್ ಮುಲ್ಪ ಶಾಪ ಮುಲ್ಪ ಜನಕ್ಕೆ ಶಾಪ ನಡೆದ ಒಂದು ಈ ಗುತ್ತು ಬೂರ್ದು ಬರ್ತಿತ್ತಾನೆ ಎಷ್ಟೋ ವರ್ಷ ಅಂಚೆನೆ ಇತ್ತಾನೆ ಬುಕ್ಕ ಎಂಕಲ್ ಹಿರಿಯರೆಕ್ಕಲ್ಲ ಬ್ರಿಟಿಷ್ ಹೇಳಿದ ಕೇಂದ್ರ ಈ ಗುತ್ತು ಮಲ್ತದೆ ಇದು ಬಡಕೋಡಿ ಗುತ್ತು ಎಂಕಲೆಗಾತಾನೆ ತುಂಬ ಬಂಟಲೆಗಿತ್ತಾನೆ ಇತ್ತ ಜೈನಲೆಗಾತಾನೆ. ಬಡೆಕೋಡಿ ಗುತ್ತುಡು ದೇವ್ ಪೂಂಜೆ ಹಿರಿಯಾಕಲ್ನ ಮುಲ್ಪದ ಯಜಮಾನ ವರ್ಗೆ ಈ ಯಜಮಾನ ವರ್ಗ ಆದಿಪ್ಪನಗ ತುಳುನಾಡು ವೀರಪುರುಷ ಆದ ಈ ಜಾಗಡ್ ಮೆರೆ ಒಂದು ಬತ್ತನಂಚಿನ ದೇವ್ ಪೂಂಜೆ ಅನಾದಿಪೂರ್ವಡು ಮುಲ್ಪದ ಕಟ್ಟುಕಟ್ಟದ ನಿಯಮ ಪ್ರಕಾರವಾದ ಆಯನ ಸಮಯ ಸಂದರ್ಭ ಬನ್ನಗ ಆಯನ ತುಳುನಾಡು ಕಾರ್ಣಿಕೊಡು ಮೆರೆ ಒಂದು ಬತ್ತನಂಚಿನ ಮನುಷ್ಯತ್ವ ರಾಜವೈಭವ ಇತ್ತನ ಪುರ್ತುಗಳ ಅಂಚಿತ್ತನ ಪುರ್ತುಗ ಒಂಜಿ ಕಾಲೋಡು ಮುಲ್ಪ ದೇವ್ ಪೂಂಜೆರ್ನ ಹಿರಿಯಾಕಲು ದೈವ ದಂಡದ ರಾಜ್ಯೋಡ ಗೆಂದದ ಬತ್ತನ್ನ ಅಂಡ ಮುಲ್ಪ ಧರ್ಮನೇಮ ಕೊರಪೆ ಪನ್ಪುನಂಚಿನ ಪಾತ್ರ ಪಂದಿಪ್ಪರು ಅಂಚಿತ್ತನ ಪುರ್ತುಗು ಈ ಧರ್ಮನೇಮದ ಪಾತ್ರಕತೆ ಪ್ರಕಾರವಾದ ತಮ್ಮಲ ಕೇರ್ಣ್ಯ ಪೊರ್ತುಗು ದೈವ ದೇವರಿಗೆ ಪೊರ್ತುನ ಧರ್ಮನೇಮಗು ಸಿದ್ಧತೆ ಮಲ್ತನ ಪೊರ್ತುಡು ಆ ದೇವ್ ಪೂಂಜೆ ಆಯಾ ದೈವದ ನೇಮ ನೀರಿಗೆ ಪೊರ್ತುನ ಸಾಮಗ್ರಿನ ಕೊನವಾರ ಮುಲ್ಪ ಬಂಟ್ವಾಳ ಪೇಟೆಗೆ ಬೋದಿಪ್ಪರು ಬಂಟ್ವಾಳ ಪೇಟೆ ಹಿಡಿದು ಈ ಜಾಗ ಬೊಡ್ತುನಂಚಿನ ದೈವದ ಸಾಮಗ್ರಿನ ಪುರ ಕಡಪುರದು ಕೊನ್ನೆ ಪೊರ್ತುಳು ದೈವದ ನೆಕ್ಕು ಬೋಡುತ್ತುನಂಚಿನ ಸಿದ್ಧತೆ ಬರ್ಪನ ಪೊರ್ತು ಅಲ್ಪ ಆ ಸೂಲಸಿದ್ದು ಆ ಪನ್ಪುನಂಚಿನ ಒಂಜಿ ಸ್ತ್ರೀ ಸಂಬಂಧುಡು ಆ ಬಂಟ್ವಾಳ ಪೇಟೆಡ್ ಇಡೆ ಬರ್ಪುಜೆ ಅಲ್ಪರಿ ವಾಸ್ತವ್ಯಾದಿ ಆಯನ್ ಕುಲ್ಲಬೆರು ಆ ಪೊರ್ತುಗು ಅಲ್ಪರ್ದು ದೈವದ ಮುಲ್ಪ ಎಣ್ಣೆ ನೇಮಗು ಎಣ್ಣೆ ಬುಡೆ ಕೊರ್ಪುನಂಚಿನ ಸಮಯ ಸಂದರ್ಭಗು ದೇವ್ ಪೂಂಜೆ ಮುಲ್ಪ ದೈವದ ಆ ಎಣ್ಣೆ ಕೊರ್ಪುನ ಪುಟ್ಟ ಆ ಬರನ ಹತ್ರ ಓಲೆ ಕಡಪುಡ್ಬೇರು ಆ ಓಲೆಗೆ ದೇವ್ ಪೂಂಜೆ ಓಲೆ ಪಿರ ಓಲೆ ಕಡಪುಡ್ಬೆ ಯಾನ್ ಎಣ್ಣೆ ಪುಳಿದ ಕಟ್ಲಾವಡು ದೈವದ ನೇಮದ ಇಚ್ಚಿಗೆ ಬರ್ಪ ಪನ್ಪನ ಪಾತ್ರ ಕೊರ್ಪೆರು ದೈವದ ನೇಮ ಇಚ್ಚಿಗೆ ಬರ್ನ ಪೊರ್ತುಗಳ ಆಯ ಬರ್ಪುಜೆ ಗಗ್ಗಾರ್ದ ಇಚ್ಚಿಗೆ ಬರ್ಪ ಬನ್ನ ಗಗ್ಗಾರ್ದ ಇಚ್ಚಿಗಳ ಬರಂದ ಉಳ್ಳೆ ಅಂಚಿತ್ತನ ಪೊರ್ತುಗು ಓಲೆ ಬತ್ತಿನಂಚಿನ ಪಿರಬ ಬತ್ತನಗೆ ಗಂಧ ಪ್ರಸಾದ ಆನಗ ಬರ್ಪ ಪನ್ಪೆನು ಅಲ್ಪ ಜುಮಾದಿಕೆಯನ್ನ ಪೊರ್ತುಗು ಆಯನ ಗಂಧ ಪ್ರಸಾದ ಆಪನಂಚಿನ ಪೊರ್ತುಗಳ ಆಯ ಬರಂದ ಇಪ್ಪನ ಪೊರ್ತುರು ದೈವ ನುಡಿಕ್ಕೇನುಡು ದೇವ್ ಪೂಂಜೆನ ಬತ್ತಿಜನ್ನಂಡ ದೇವ್ ಪೂಂಜೆನ ರುಂಡೋನು ಕೊಡತದು ಯಾನ್ ಈ ಜಾಗ ಪಾಡ್ಪ ಪನ್ಪನಂಚಿನ ಪಾತ್ರ ದೈವ ಕೊರ್ಪುನು ಆ ಪ್ರಕಾರ ಆಯನ ನೇಮ ನೀರಿ ಮುಗತ ನಂಬಿಕೆ ಆದ ಗಂಧಬೂಲಿಯ ಕೊರ್ಪುನಂಚಿನ ಪೊರ್ತುಗು ದೈವ ಕೊನ್ನಂಚಿನ ನುಡಿ ಪ್ರಕಾರವಾದ ಆ ದೇವ್ ಪೂಂಜೆ ಬತಿಜಂಡನ ಶರೀರನು ಬರ್ಪುನಂಚಿನ ಪೊರ್ತುಗು ಬಾಕ್ಯಾರ್ದ ಪಾಪದಲ್ಪ ಶರೀರನು ಅಲ್ಪ ಬುರುಡು ಆಯನ ತರೆ ಬತ್ತದು ಆಯನ ನೇಮದ ನೀರಿತ ಕೊಡಿಯಡಿಕ ಬತ್ತು ಬುರುಡು ದೇವ್ ಪೂಂಜನ ಐದು ಬೊಕ್ಕ ಆ ದೈವ ಆಯಗ ದೈವದ ಜುಮಾದಿನ ಜತೆಟ್ಟು ದೇವ್ ಪೂಂಜನ ಆಯನ ಬಂಟೇನ್ ಪನ್ಪನಂಚಿನ ಕಟ್ಲ ಪ್ರಕಾರ ಪೂರ್ವಕಾಲಡು ದೈವ ಜುಮಾದಿ ಬಂಟೆ ಪನ್ಪನಂಚಿನ ಕಟ್ಲ ಈ ಜಾಗರ್ದು ತುಳುನಾಡಿಗೆ ವಾಸ್ತವ್ಯಾದ ಪ್ರಸಾರ ಆದ ಪೊಯ್ದಂಚಿನ ಪಾತರ ಎಂಕಲ್ನ ಅನುಭವ ಉಂಟು. ಆ ಪ್ರಕಾರವಾದ ಹೆಚ್ಚಿನ ಮಾಹಿತಿ ಇಲ್ಲದ ಯಜಮಾನರಿತ್ತನಂಚಿನ ಯಜಮಾನರ ಮುಲ್ಪ ನುಡಿಪಾದ ಕೊರ್ಪ ಪ್ರಾರ್ಥನೆ ಮುಲ್ತೋರ್ದು ಸೇವದ ಗೊತ್ತು ಹೋಗ್ಬೋದು ಸಮಾಲಯತೆ ನಡೆ ಅವಳು ಸಮಾಲಯತೆ ಇದ್ದಾರೆ ಇನ್ನು ಮುಟ್ಟ ಬರಂದನೆ ದಾನೆ ಬರ್ತ ಮಗ ಯಾನಿಂಚನೆ ಇದ್ದ ಪಾತಾರೆ ಬರ್ತನ ಎನ್ನ ಪಲ್ಲಿ ಇಂಚ ಉಳ್ಳೋಳು పండుగ ఆరు సార్లు లేరు తేగు పుంజేరు పండేరు ఐదు బొక్క ఈ ಮುಲ್ತ ಗಡಿ ನೋಡಿ ಬತ್ತೋಡು ಬಂದರೆ ಸಮ್ಮಲ ಬಂದಾಗ ಆ ಒಂದು ಬಂಡದು ಒತ್ತೊಂದೇರು ಅಲ್ಪ ಮಾತ ಕೆಳಗೆ ಸಮ್ಮಲ ಹೊತ್ತಾಗ ಮಾತ್ರ ಸಾಧಕದ ಮಾತ ಮಲ್ತೇರಿ ಸಾಧಕರು ದೇವು ಪುಂಜೇರಿ ಎಡ್ಡೆ ಬತ್ತೇರಿ ಅಲ್ತೇರಿ ಏಳುವರೆಗೂ ಹೋದು ತಿಮ್ಮನ ಜಿಲ್ಲೆಯಲ್ಲಿ ಒಂಜಿ 14 ಜನ ತಲೆ ಜುಟ್ಟು ಕೊಣ ಬರ್ತದೆ
ಬಂಗಾಳಿ ಕೊಣವತ್ತದು ಪಾದಗಾನಿಗೆ ಮಲ್ಪಡುವಂಥದ್ದು ತಿಮ್ಮಣ್ಣ ಜಿಲ್ಲೆಯರು ಬಂದೇರಿ. ತಿಮ್ಮಣ್ಣ ಜಿಲ್ಲೆಯರಿ ಕಡೆಟ್ಟು ಬಂಗಾಳಿಗೆ ಹೋದು 18 ಜನತ್ತ ತಲೆ ಜುಟ್ಟು ಕೊಣವತ್ತದು ಕೊಣತು ಕೊರನೊಂದಾಂಡ ఏలాది భూమి ఉంజారి భూమి ఉత్తర మోడి వరపైన తిమ్మಣ್ಣ జిల్ಲೆಯರು పండదు పన్నెకి దేవు పుంజేరి ಬಂಗಾಳಿಗೆ ಹೋದು ಅಲ್ಪ ಎದ್ದೋಗಿ ಉಂಟದು 17 ಜನತ್ತ ದಂಡ ಸಂಹಾರ ಮಾಡ್ತದೆ. 18 ಜನತ್ತ ಕೊಂಡನಗ ಕೈಟಿ ದೇವು ಪುಂಜೇರಿ ತಿಕ್ಕೇರಿ. ದೇವು ಪುಂಜೇರಿ ಕೊಂಡನಗ ಐತೆ ತಿಕ್ಕನ್ನಿ ಈ కొండే పండ ఈయన పండది దేవు పుంజరి ఎనికేందరి ఈ పూంజే పండ ఈయన పుంజి చక్రోగు నారాయణ పుంజే దేవు పుంజేరి అని కొండ మగతపాడు తికలేరి కుల్లేరి ఉరత్తెక్కి తల జుట్టు బుండ దేవు పుంజరి 10 సర్తెక్కి తల జుట్టు బుడు అని పండది పన్నగ తల జుట్టు బుడుడండ ಅಜಿಲೇರಿ ಬಂಗೇರಿ ಚೌಟರಿ ಅಪ್ಪನೇ ಹೊಡು ಬಂದರಿ ಪಂಡೇರಿ ಏನೇ ಎನ್ನ ಸಂಬಳ ನಂಬಿನ ಜೂಂಬರ ಜುಮಾತಿರಿತ್ಯರಿಂದ ಕೊಂಡೆನ ಕೈಲಿ ತಲೆ ಜುಟ್ಟು ಬಿಡು ಬಂದರಿ ಪಂಡೇರಿ ದೇವು ಪುಂಜೇರಿ ಪಂಡೇರಿ 5 ನಿಮಿಷದ ಉಲಾಯಿ ಕೊಂಡೆನ ಕೈಲಿ ತಲೆ ಜುಟ್ಟು ಬಿಡು ಕೊಂಡೆಯನ್ನು ಮಗತಪಾಡ್ರಿ ದೇವು ಪುಂಜೇರಿ ಕೊಂಡೆನ ಸಿಗರೇಡಿ ಕುಲಿಯೇರಿ ಕೊಂಡೆ ಪಂಡ ಏನ ಕೊಂಡೆ ಬಲ್ಲಾಗ ನಾರಾಯಣ ಕೊಂಡೆ అని పనికేందేరి ఒరత్తెక్కి దేవు పుంజర తల జుట్టు బుడియన్న 10 సర్తెక్కి తల జుట్టు బుడు అని పన్నది పన్నగ అజిరాలు ముసరాలు బంగేర చౌటరి అప్పనే వాడు పన్నది పండేరి ఎన్న సమ్మల నమ్మిన జుంబరాజు మాటలు ఇచ్చారు కొండెన కైలి తల జుట్టు బుడు అని పన్నది పండేరి పండదే 10 నిమిషాలు దేవు పుంజరన కొండన కైలి తల జుట్టు బుడు కొండను మగతపాడి దేవు పుంజరి తెగాయడి కుళ్ళు కొండನ ತಲೆ ಜುಟ್ಟು ಬರ್ತದೆ ಆಲೋದ ಇರ್ತದೆ ಗೇನುದ್ದ ತರ್ತೇರಿ ಹೊರತಕ್ಕಿ ದೇವು ಪುಂಜರ ತಲೆ ಜುಟ್ಟು ಬುಡಿಯನ್ನ 10 ಸರ್ತಕ್ಕೆ ತಲೆ ಜುಟ್ಟು ಬುಡುವನ್ ಬಂಡೇರಿ ಹೊರತಕ್ಕಿ ತಲೆ ಜುಟ್ಟು ಬುಡುವನ್ನ ಅಜಿರಾಲ ಮುಸರಾಲ ಬಂಗೇರಿ ಚೌಟೇರಿ ಅಪ್ಪನೇ ಓಡು ಬಂಡೇರಿ ಪಂಡೇರಿ 10 ನಿಮಿಷದಲ್ಲಿ ಕೊಂಡೆನಿಗೆ ಆಲೋದದೆ ಇರ್ತದೆ ಗೇನುದ್ದ ತರ್ತದೆ కొండెన తల జుట్టుడు 2 బొమ్మదొట్టే పారాలక పారాది 18 జನ తల జుట్టును కొనవత్తది తిమ్మಣ್ಣ ಜಿಲ್ಲೆಗೆ ಪಾದಗಾನಿಗೆ ಮಲ್ತೇರಿ ದೇವು ಪುಂಜರೆ ಏರಿ ನೆತ್ತೇರಿ ನೀರಿದ್ದು ಮೂರ್ಖದಾರಿ ಎಣ್ಣೆ ಬುಜಿಲಿ ದೇವು ಪುಂಜರೆ ಜಲಕೋದ ಕೊಟ್ಟಿ ಆಗ್ಬೋದು ಏಲಿಕೈತ ಕೊಪ್ಪರಿ ಗೀಡಿ ಕಾಜಿನ ಬೆಂದರುಂಡು ಮೇಲೆಯನ್ನು ಬಂಡೇರಿ ದೇವು ಪುಂಜೇರಿ ಜಲಕದ ಗೊಟ್ಟೆ ಆಗ್ಬೋದು ಸಾರಗಡ್ಡೆ ಚಂದಡಿ ಸಂಪುಗಾಯರಿ ಸಾರಗಡ್ಡೆ ಬೆಂದಡಿ ಬೆಪ್ಪಂಗಾಯರಿ ದೇವು ಪುಂಜೇರಿ ಬತ್ತದಿ ಕುಲನಗ ದೇವು ಪುಂಜರ ಒಣಸು ಬಿನ್ನಯ ಮಲ್ಪಲೇನು ಪಂಡದು ಬಂಡೇರಿ ಒಣಸು ಬಿನ್ನಯ ದೇವು ಪುಂಜೇರಿ ಮಲ್ತದಿ ಊರುದ ಸುಖ ಕಷ್ಟನು ಮಾತ ತಿಮ್ಮಣ್ಣ ಜಿಲ್ಲೆ ಪಾತನಗ ಊರ್ದ ಸುಖ ಕಷ್ಟ ಅಂತ ಇಪ್ಪಡಿ ತಿಮ್ಮಣ್ಣ ಜಿಲ್ಲೆ కోడబండి పాతర దానానికి అనగా కోడబండి పాతర కోడెనే పోతును అన్నది దేవు పూజ తిమ్మಣ್ಣ జిల్లేరి పండేరి తిమ్మಣ್ಣ జిల్లేరి పన్న కోడబండి పాతర కోడెనే పోతుందండ ఒక్కెత్తిరి కుటుంబకు అజిలేరు సీమెడు బర్కత్తి పరబల్లి నిలకాయ ಹಾಕಿ పోయేరి అవతలి సేవల గుర్తుకు పోయేరి సమ్మల చెందేరి ఈ ದೇವು ಪುಂಜ ಈ ಪೋಯಿನ ಆನಾದ ಬತ್ತನ ಮಗ ಪೊನ್ನಾದ ಬತ್ತನ ಅಂತ ಏನಾಗ ಸಮ್ಮಲ ಯಾನು ಅಪ್ಪ ಬಂದಿದ್ದು ಬಣ್ಣಗ ಆನಾದ ಬರ್ತದೆ ಐತೆ ಆನಾದ ಬತ್ತೆ ಅಂತ ಬಂದು ದೇವು ಪೂಜಾರಿ ಪಣ್ಣಗ ಮಗ ಯಾನನಿಕ್ಕಿ ದಂಡಿಗೆ ಎಂದದ ಬತ್ತನ ಜುಮ್ರಾಜು ಮಾದಿ ಜೈಯುಳಿಗೆ ಬಾಕಿ ದರಿಗುಟ್ಟು ಧರ್ಮನೇಮ ಕೊಡ್ತಾನೆ ಬಂತೆ ಐನಿ ನಂಗಿತ್ತ ಸಂದಾಚ ಮಲ್ಪಡು ಬಂಡೇರಿ ಈ ಬಂಟಾಲ ಬೆಂಟೆಗಿರ್ಬೋದು ಸಾಮಾನ್ಯ ಸಾಹಿತ್ಯ ಕೊಣದೂರು ಬಂಡೇರಿ ಬಂಟಾಲ ಬೆಂಟೆ ಇರ್ಬೋದು ದೇವು ಪುಂಜೇರಿ ಸಾಮಾನ್ಯ ಸಾಹಿತ್ಯ ದೀತದಿ ಗಾಡಿಗೆ ಕದಪಡಿಯರಿ ಈತ ಮೊದಲ ಪರ್ಲುದ ಆನಂದವುದಾನಂದ ಬಂಟಾಲ ಬೆಂಟದ ಸೂಲೆದಿದ್ದು ಬಚ್ಚರೆ ಮಂತದೆ ಕೈ ಪಿಂಕನಾಥಕದ್ದು
ಕುಲ್ಲುನಗ ದೇವು ಪುಂಜರಿಗೆ ಕಾರು ದುಂಬು ಪೋಯಿ ಬೇರೆ ಬೇರೆನೆ ಬರ್ತದೆ. ದೇವು ಪುಂಜೇರಿ ಹೋದು ಸುಳ್ಳೆ ದಿನ ಇಲ್ಲ ಕುಲ್ಲಿಯೇರಿ ಬಂಡಾರ ಜಪ್ಪರ ಪೊಟ್ಟಾನೆ ಬಣ್ಣದು ಮಾಣಿಕಟನಗ ಬಂಡಾರ ಜಪ್ಪಳವಾಡ ಸಮ್ಮಲ ಗಗ್ಗಜ್ಜೆಚ್ಚಿಗಾನಗ ಬರ್ತಾ ಬಂಡೇರಿ ಗಗ್ಗಜ್ಜೆಚ್ಚಿಗಾರ ಬಣ್ಣಗ ಯಾನೆ ಗಂಡ ಪುಳ್ಯ ಆನಗ ಬರ್ತಾ ಬಂದೇರಿ ದೇವು ಪುಂಜರಿ ಆ ಪೊಟ್ಟುಗು ಬತ್ತೇರಿ ದೇವು ಪುಂಜರ ಸ್ವರ್ಗದ ಗಂಧನ ನರಕದ ಬಂಧನ ಬಂದು ಕೇಳಿನಾಗ ನಿಕ್ಕೆ ಎಂಚಮ್ಮ ತಿಂಡ ಅಂಚ ಮಲ್ಪಲಾನ್ ಬಂಡೇರಿ ದೇವು ಪುಂಜೇರಿ. ಆವಡ ದೈವದ ಮುಲ್ಪ ಇತಿಹಾಸ ಹಿನ್ನೆಲೆ ಪ್ರಕಾರ ಪೆಂಜನುದ್ದಾಲ ಬಡೆಕೋಡಿ ಗುತ್ತುದ ಧರ್ಮಚಾವಡದ ಕಟ್ಲೆ ಅಂಚನೆ ದೇವು ಪುಂಜನ ಪೂರಕವಾದ ದೈವ ಸವಾರ ಆ ಕಾಲೋಡ ಆತನಂಚಿನ ಪೊರ್ತುಳು ದೇವು ಪುಂಜನ ಸಮಾಧಿ ಇತ್ತ ನಿಕ್ಲಿಗೆ ಲೈವಾದ ತೊಜಪವ ಆ ಜಾಗದ ಸಮಾಧಿದಡೆ ಪೋದು ನೇರವಾದ ಪ್ರದಕ್ಷ ಆಯ್ತಾ ಅಭಿಪ್ರಾಯನು ಕರ್ಪಂಚಿನ ಪೊರ್ತುಳು ಈ ಜಾಗಡೆ ಇಂಥ ದಿನಕ್ಕೂ ತೊಜಪಾದ ಕೊರ್ಪ. ಮಾಂತರಿಗಳ ನಮಸ್ತೆ. ಇತ್ತ ನಮ್ಮ ಬಡೆಕೋಡಿ ಗುತ್ತುದ ಧರ್ಮಚಾವಡಿ ಹಿಡಿದು ದೇವು ಪುಂಜನ ಪೂರ್ವಕಾಲಡು ಮುಲ್ಪ ಆಯನ ಸ್ಮಾರಕ ಸಮಾಧಿ ಆತನಂಚ ಆಯನ ದೇಹ ಸಮಾಧಿದ ಒಂಜಿ ಗೋರಿನ ಮುಲ್ಪ ಉಂಡು ತೂ ನೆತ್ತ ಬಗ್ಗೆ ಎಂಗ್ಲು ಪರಿಚಯ ನಿಕ್ಲಿಕ್ಕೆ ಮಲ್ಪರ ಈ ಗೋರಿ ದಡಿತ ಬತ್ತದುಲ್ಲ